ಹಾಯ್ ಫ್ರೆಂಡ್ಸ್, ಇನಿ ನಾನು ನಿಕ್ಲಿಗೂ ಮೂಜಿ ಮೀನ್ದ ರೆಸಿಪಿ ತೋಚ್ಕೊಂದುಲ್ಲೆ. ಫಸ್ಟ್ ರೆಸಿಪಿ ಒಂದು ಮೀನ್ ಫ್ರೈ, ಒಂದು ಸುಲ್ತಾನ್ ಇಬ್ರಾಹಿಂ ಮೀನ್ದ ಫ್ರೈ ತೋಜೊಂದುಲ್ಲೆ ನಿಕ್ಲಿಗೂ. ಬಲೆ ಎಂಚ ಮಲ್ಪನೊಂದು ತೂಕನಮ ಮೂಲೊಂಜಿ ಬೌಲ್ಗೆನು ಒಂಜಿ ಚಮಚ ಉಪ್ಪು ಪಾಡಿಯೆ, ಮುಂಚಿದ ಪೊಡಿ ಒಂಜಿ ಮಲ್ಲ ಚಮಚೋಡು, ಒಂಜಿ ಕೊತ್ತಂಬರಿದ ಪೊಡಿ ಒಂಜಿ 1/4 ಚಮಚ ಪಾಡುಡು, ಬೊಕ್ಕ ಮಂಜುಲ್ದ ಪೊಡಿ 1/4 ಚಮಚ, ಕಾರ್ನ್ಫ್ಲವರ್ ಇಜಿಂದ ಮೈದಾ 1 ಚಮಚ ಅಂಟರಿಗೋಸ್ಕರ, ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಒಂಜಿ ಕಿನ್ನೆ ಚಮಚೋಡು ಪಾಡುಡು, ಒಂಜಿ ಚಮಚದಾತು ಪಂಡ ಒಂಜಿ ಲೆಮನ್ ಜ್ಯೂಸ್ ಲಿಂಬೆ ಪುಳಿತ ರಸ ಈತೇನು ಪಾಡ್ದು ಮಿಕ್ಸ್ ಮಲ್ಪುಗ. ನೀರು ಒಂಚೂರು ಕಮ್ಮಿಂದು ತೋಜಂಡ ಚೂರು ನೀರು ಪಾಡ್ದು ನೀನು ಲಾಯ್ಕಡು ಪೇಸ್ಟ್ ಮಲ್ಪೊಡಿಂಚ. ನೆಕ್ಕಿತೆಯನು ಮೀನು ಪಾಡೊಂದುಲ್ಲೆ, ಒಂದು ಮಸ್ತ್ ಸಾಫ್ಟ್ ಇಪ್ಪುಂಡು ಮೀನು. ಅಂಡ ಹೆಚ್ಚ ಐಕ್ ಖಾರ ಪಾಡ್ರೆ ಪಲ್ಲೆ ಒಂಜಿ ಚಮಚ ಮುಂಚಿ ಆವುಂಡು. ಇತ್ತೆ ಒಂದೇನು ನಮ್ಮ ಲಾಯ್ಕಡು ಮಿಕ್ಸ್ ಮಲ್ಪುಗ. ಮಸಾಲೆ ಪೂರ ಒಂದಕ್ಕೆ ಅಂಟುಡು ಎಡ್ಡೆಡು ಒಂದೇನು ಒಂಜಿ 20 ನಿಮಿಷ ಅಂಡಲ ನಮ್ಮ ಮ್ಯಾರಿನೇಟ್ ಮಲ್ಪರೆ ದಿವಡಾಪುಂಡು. ಇತ್ತೆ 20 ನಿಮಿಷ ಅಂಡು ನಮ್ಮ ಒಂದೇನು ಫ್ರೈ ಮಲ್ಪುಗ. ಮೂಲು ಬನಲೆಡಿಯಾನು ಎಣ್ಣೆ ಪಾಡೊಂದುಲ್ಲೆ, 2 ಚಮಚ ಎಣ್ಣೆ ಯಾವು ಎಣ್ಣೆ ಕಾಯಿಂಡು ನೆಕ್ಕಿತೆ ನಮ್ಮ ಮೀನು ದೀಕ ಇಂಚ ಮಸಾಲೆ ಪೂರ ಒಂದಕ್ಕೆ ಲಾಯ್ಕ್ ಅಂಟುಡು ಬುಡ್ಪುಜಿ ಎಡ್ಡೆಪ್ಪುಡು ಅಂಟದು ತುಲೆ ಒಂಜಿ ಸೈಡಿನಿತ್ತೆ ಒಂಜಿ 5 ನಿಮಿಷ ಅಂಡಲ ಫ್ರೈ ಮಲ್ಪುಡು. ಜಾಸ್ತಿ ಜೋರು ದಿವರ ಬಲ್ಲಿ ಗ್ಯಾಸನು ಇತ್ತೆ ಒಂದೇನು ಮಗದ ಪಾಡ್ಗ ಒಂಜಿ ಸೈಡ್ ಕಾಯಿಂಡು ತುಲೆ ಇಂಚ ಇತ್ತೆ ಕುಡೊಂಜಿ ಸೈಡ್ಲ ಅಂಚೆನೆ ಒಂಜಿ 5 ನಿಮಿಷ ಕಾಯಾಡು. ಫ್ರೆಂಡ್ಸ್, ಮೀನು ಫ್ರೈ ಕಾಯಿಂಡು ರೆಡಿ ಆಂಡು. ನಮ್ಮನ 2ನೇ ರೆಸಿಪಿ ಕಪ್ಪು ಮಾಂಜಿದ ಫ್ರೈ. ಎಂಚ ಮಲ್ಪನೊಂದು ತೂಕ ಬಲೆ ಯಾನ್ ಮೂಲು ಮಾಂಜಿ ಮೀನು ಫ್ರೈ ಮಲ್ತೊಂದುಲ್ಲೆ. ಕಪ್ಪುದ ಮಾಂಜಿದೆ ತೊಂದು ನಾನು ಬೊಕ್ಕ ಬೊಲ್ದುಡ್ಲ ಬರ್ಪುಂಡು. ಒಂದು ಕಪ್ಪುದ ಬಾರಿ ಲಾಯ್ಕ್ ಹಾಪುಂಡು, ರುಚಿ ಬಾರಿ ಹಾಪುಂಡು, ಬಾರಿ ಶೋಕದ ರುಚಿ ಬರ್ಪುಂಡು. ದಿಕ್ಕು ಫ್ರೈ ಮಲ್ತಂಡ ಮುಲಿಯಾನು ಒಂಜಿ 1/2 ಕಿಲೋ ತಾತು ಮಾಂಜಿದೆ ತೊಂದೆ ಅವನ್ ಇಂಚ ಕಟ್ ಮಲ್ತದಿತ್ತೆ. ಸಪೂರ ಸ್ಲೈಸ್ ಮಲ್ಪೊಡು. ಇತ್ತೆ ಐಕ್ ಮಸಾಲೆ ಮಲ್ಪುಗ. ಒಂಜಿ ಚಮಚ ಮುಂಚಿದ ಪುಡಿ ಪಾಡಿಯಾನು, ಒಂಜಿ 1/2 ಚಮಚದಾತು ಕೊತ್ತಂಬರಿದ ಪೊಡಿ, 1/4 ಚಮಚ ಮಂಜುಲ್ದ ಪೊಡಿ, ಒಂಜಿ 4 ಎಸಳ್ದಾತು ಬೆಳ್ಳುಳ್ಳಿ ಪಾಡುಡು, ನೆಕ್ ಒಂಜಿ ತುಂಡು ಶುಂಠಿ ಪಾಡ್ಗ. ಇತ್ತೆ ನೆಕ್ ಉಪ್ಪು ಪಾಡೊಂದುಲ್ಲೆ, ಒಂಜಿ ಚಮಚ ಉಪ್ಪು ಪಾಡಿಯಾನು, ಬೇವ್ರ ಸೊಪ್ಪು ಪಾಡ್ಗ ಒಂಚೂರು ಪರಿಮಳ ಲಾಯ್ಕ್ ಬರ್ಪುಂಡವು ಮಸಾಲದ. ಒಂಜಿ ಮಲ್ಲ ಚಮಚೋಡು ಕಡಲೆ ಹಿಟ್ಟು ಪಾಡ್ಗ. ಇತ್ತೆ ನೆಕ್ ಒಂಜಿ ಲಿಂಬೆ ಪುಳಿತ ರಸ ಪಾಡೊಂದುಲ್ಲೆನು, ಪುಳಿತ ನೀರ್ಲ ಪಾಡೊಲಿ ಬೋಡಂಡ ಒಂಜಿ 1/4 ಲೋಟದಾತು ನೀರು ಪಾಡಿಯೆ. ಇತ್ತೆ ಒಂದೇನು ಪೊರ್ಲುಡಿಂಚ ಪೇಸ್ಟ್ ಮಲ್ಪುಗ, ಸಣ್ಣ ಉಡಿಂಚ ಪೇಸ್ಟ್. ಇದು ಪೇಸ್ಟ್ ನೆತ್ತೇನೋ ಜಾಗೇಲದ ಬೌಲ್ಗೆ ಪಾಡೊಂದುಲ್ಲೆ. ಪೇಸ್ಟ್ ಏಪಲ ನೀರಾರ ಬಲ್ಲಿ ಮಸ್ತ್ ದಪ್ಪದೀಕ ಅದಾಗ ನೀವು ಲಾಯ್ಕ್ ಕೋಟಿಂಗ್ ಹಾಪುಂಡು. ಇತ್ತೆ ಅನ್ಮೂಲು ಮೀನಿಗೆ ಒಂದು ಮಸಾಲನು ಇಂಚ ಪತ್ತ ಒಂದುಲ್ಲೆ 2 ಕೋಟಿಡ್ಲ ಲಾಯ್ಕ್ ಪತ್ತ ಉಡಿಂಚ ದಪ್ಪಡೆ ಪತ್ತಾಗ ಇಂಚ ಪೂಜೋಡು ಶೋಕುಡು. ಒಂದಕ್ಕೆ ಹೆಚ್ಚ ಕೊಡಕ್ಕಿನದಲ್ಲ ಮಸಾಲೆ ಬೋಡುದಿಚ್ಚಿ ಒಂದು ಮೀನು ಒಂತೆ ಚಪ್ಪೆ ಅಂಚಾದು ಹದ ಖಾರ ಪುಳಿ ಇತ್ತಂಡ ಯಾವುದು ಇತ್ತೆ ಅನ್ ಪೂರ ಮೀನಿಗ್ಲ ಇಂಚ ಮಸಾಲೆ ಪೂಜಿದು ಇಂಚ ದೀಪೇನು ಒಂಜಿ 20 ನಿಮಿಷ ಅಂಡಲ ನಮ್ಮ ದೀವೋಡು ಮ್ಯಾರಿನೇಟ್ ಅವರೆ. ಮುಲಿತೆ ಎಣ್ಣೆ ಬೆಚ್ಚಾರದಿತ್ತೆ ನಮ್ಮ ಮೀನು ಫ್ರೈ ಮಲ್ಪುಗ. ಮುಲಿಯನ್ನು 3 ಚಮಚದಾತು ಎಣ್ಣೆ ಪಾಡೊಂದುಲ್ಲೆ, ಅನ್ನಲ್ಲಿ ತಾರದೆಣ್ಣೆ ಪಾಡ್ದು. ತಾರದೆಣ್ಣೆ ಪಾಂಡ ಭಾರಿ ಶೋಕದ ಪರಿಮಳ ಬರ್ಪುಂಡು ಮೀನುಡು. ಮುಲಿತೆ ಮೀನು ನೆಟ್ಟು ದೀಕ ಯಾನ್ 5 ಪೀಸ್ ಪಾಡೊಂದುಲ್ಲೆ. ಮೂಲು ಒಂಜಿ ಸೈಡ್ ಕಾಯಿಂಡು ಒಂಜಿ 5 ನಿಮಿಷ ಅಂಡಲ ಬೋಡು ಕಾಯರೆ ಮಸ್ತ್ ಜೋರು ದಿವರ ಬಲ್ಲಿ ಗ್ಯಾಸ್. ಇತ್ತೆ ಒಂದೇನು ತಿರ್ಗದು ಪಾಡೊಂದುಲ್ಲೆ ಮಗತ್ ಪಾಡ್ಗ. ಒಂಚೂರು ಸೈಡ್ ಮಸಾಲೆ ಬುಡ್ಪುಂಡು ಅಂಡ ಮಲ್ಲೆಜ್ಜಿ ತೊಂದರೆ ಹೆಚ್ಚಿ ರುಚಿ ಲಾಯ್ಕ್ ಇಪ್ಪುಡು. ಇತ್ತೆ ಕುಡೊಂಜಿ ಸೈಡ್ ಒಂಜಿ 5 ನಿಮಿಷ ಕಾಯ್ಗ. ಇತ್ತೆ ಮೀನು ಕಾಯಿಂಡು ಲಾಯ್ಕ್ ಫ್ರೈ ಆತುಂತುಲೆ ನಮ್ಮ ಇತ್ತೆ ದೆಪ್ಪುಗೊಂದೇನು ಇತ್ತೆ ಒಂದು ಒರಿದಿನ ಎಣ್ಣೆಗ್ಯಾನು ಬಾಕಿದ ಒರಿದಿನ ಮೀನಿನ ಪಾಡ್ದು ಕಾಯವೆ. ಒಂದು 1/2 ಕಿಲೋ ಮೀನಿಗೆ ಯಾನ್ ಈತಿ ಎಣ್ಣೆ ಪಾಡ್ನ್ಯ ಕರೆಕ್ಟ್ ಆಪುಂತುಲೆ ಒಂದು ಯಾನ್ 2ನೇ ಸರಿ ಕಾಯಿನ ಮೀನು. ಫ್ರೆಂಡ್ಸ್, ಮೀನು ಫ್ರೈ ರೆಡಿ ಆಂಡು
ನಮ್ಮ ಮೂಜಿನೇ ರೆಸಿಪಿ ಕೊಂತಿ ಮೀನು ಫ್ರೈ ಒಂದು ಮಸ್ತ್ ಸುಲಭದ ರೆಸಿಪಿ ಬಲೆ ಎಂಚ ಮಲ್ಪನೊಂದು ತೂಕ ಅప్పుడు ಮುಳಿಯಾನು ಅರ್ಧ ಕಿಲೋ ತಾತು ಮೀನು ತೊಂದೆ ಒಂದಕ್ಕಿತ್ತೆ ಫಸ್ಟ್ಗೆ ಮ್ಯಾರಿನೇಟ್ ಮಲ್ಪುಗ ಒಂಜಿ ಚಮಚ ಉಪ್ಪು ಇತ್ತೆ ಒಂಜಿ ಅರ್ಧ ಚಮಚದಾತು ಮಂಜೊಲ್ದ ಪೊಡಿ ಇಂಚ ಮೇಲಡು ಬಿರ್ಕೊಡು ಇಂಚ ಸ್ಪ್ರೆಡ್ ಮಲ್ಪುಗ ಬೊಕ್ಕ ಒಂಜಿ ಮಲ್ಲ ಲಿಂಬೆ ಪುಳಿತ ಜ್ಯೂಸ್ ತೊಂದಾನು ಒಂದು ನೀರು ನಿಂಚ ಮೇಲಡ್ ಪಾಡ್ಗ ಈತೆ ಒಂದು ಮೂಜಿ ಸಾಮಾನು ಪಾಡ್ದು ಫಸ್ಟ್ಗೆ ನಮ್ಮ ಒಂದು ಲಾಯ್ಕಡು ಮಿಕ್ಸ್ ಮಲ್ಪುಗ ಮೀನುಗು ಇಂಚ ತುಲೆ ಇಂಚ ಶೋಕುಡು ಮಿಕ್ಸ್ ಮಲ್ತದು ಮ್ಯಾರಿನೇಟ್ ಅವರೇ ದೀ ಹೊಡಿತೆ ಒಂದೇನು ಒಂಜಿ 20 ನಿಮಿಷ ಅಂಡಲ ಕಮ್ಮಿಡ್ದು ಕಮ್ಮಿ ದೀಕ ಇತ್ತೆ ನಮ್ಮ ಮುಲ್ ಮಸಾಲೆ ತಯಾರು ಮಲ್ಪುಗ ಫಸ್ಟ್ಗೆ ನೆಕ್ ಒಂಜಿ 1/4 ಕಪ್ ದಾತಿಯಾನು ರವೆ ಪಾಡೊಂದುಲ್ಲೆ ಬೊಕ್ಕ ಒಂಜಿ 2 ಮಲ್ಲ ಚಮಚೋಡು ರೈಸ್ ಫ್ಲವರ್ ಪಂಡ ಅರಿತ ಹಿಟ್ಟು ಪಾಡೋಡು ಬೊಕ್ಕ ಒಂಜಿ ಅರ್ಧ ಚಮಚ ಉಪ್ಪು ಬೊಕ್ಕ 2 ಚಮಚನು ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ ಮುಂದಿಯಾನು ಕಾಶ್ಮೀರಿ ಚಿಲ್ಲಿ ಪೌಡರ್ ತೆತ್ತುಂದೆ ಅಂಚದ ಹೆಚ್ಚದಲ್ಲ ಖಾರ ಎತ್ತಂದ್ರೆ ನಿಕ್ಕುಲು ಕಮ್ಮಿ ಪಾಡೊಲಿ ತುಂದಿನ ಪೂರ ಲಾಯ್ಕಡಿಂಚ ಮಿಕ್ಸ್ ಮಲ್ಪುಗ ತುಲೆ ಮಸಾಲೆ ಮಿಕ್ಸ್ ಆಂಡು ಇತ್ತೆ ನಮ್ಮ ಮಸಾಲೆ ಒಂಚೂರು ಯಾನ್ ಸೈಡ್ ಮಲ್ತದು ಜಾಗ್ ಮಲ್ಪನೆ ಮೀನು ದೀವನೆ ಇತ್ತೆ ಒಂದು ಮೀನು ನಮ್ಮ ಒಂದಿಟ್ಟು ಮುರ್ಕಾವಡು ಕೋಟಿಂಗ್ ಮಲ್ಪೊಡು ಅಲ್ಲಿ ಲಾಯ್ಕಡು ಪೂರ ಸುತ್ತಲ ಇಂಚ ಮುರ್ಕಾವಡು ಒಂದು ಮಸಾಲೆ ಲಾಯ್ಕ್ ಪತ್ತುಡು ಫುಲ್ ದಪ್ಪ ಮಲ್ತದು ಅಲ್ಲ ಇಂಚ ಕೋಟ್ ಮಲ್ತೆ ತೊನ್ಗ ಇಂಚ ಪೂರ ಮೀನೆಲ್ಲ ಇಂಚನೆ ತುಲೆ ಮೂಲ ಮಸಾಲೆಡು ಮುರ್ಕದು ದಿಯೆ ಮತ್ತೆ ಒಂದು ಫ್ರೈ ಮಲ್ಪುಗ ನಮ್ಮ ಬನ್ನೆಲ್ಲ ಬೆಚ್ಚಾತಂಡು ನೆಕ್ ಒಂಜಿ 2 ಚಮಚದಾತು ಎಣ್ಣೆ ಪಾಡೊಂದುಲ್ಲೆ ಒಂದಕ್ಕೆ ಹೆಚ್ಚ ಎಣ್ಣೆ ಬೋಡೊಂದು ಇಚ್ಚಿ ಒಂದು 2 ಚಮಚಡು ಅಂತೆ 4 ಮೀನು ಲಾಯ್ಕಡು ಕಾಯವಲಿ ಫಸ್ಟ್ಗೆ ಅನ್ಮೂಲು 4 ಮೀನು ದಿವೊಂದುಲ್ಲೆ ಬೇಗ ಕಾಯಂಡು ಒಂದು ಮೀನು ಹೆಚ್ಚ ಪೊರ್ತು ಬುಡ್ಚಿ 3 ನಿಮಿಷ ಸ್ಲೋ ಗ್ಯಾಸ್ಡ್ ಒಂಜಿ ಸೈಡ್ ಕಾಯಗ 3 ನಿಮಿಷ ಆಂಡು ತಂದೆ ನಮ್ಮ ಟರ್ನ್ ಮಲ್ಪುಗ ಕುಡೊಂಜಿ ಸೈಡ್ ಕಾಯಗ ತುಲೆ ಇಂಚ ಒಂತೆ ಮೆಲ್ಲ ಮಲ್ಪೊಡು ಇಂಚ ಒಂದು ತುಂಡಾವು ಇಂಚ ತಿರ್ಗದ ಪಾಡೋಡು ಇತ್ತೆ ಕುಡೊಂಜಿ 3 ನಿಮಿಷ ನಮ್ಮ ಕಾಯಗ ತುಲೆ ಫ್ರೈ ರೆಡಿ ಆಂಡು ಕ್ರಿಸ್ಪಿ ಆದು ಭಾರಿ ಲಾಯ್ಕ ಹಾಪುಂಡು ನಮ್ಮ ಅರಿತ ಹಿಟ್ಟು ಪಾಡ್ನೆಡ್ದ ಹತ್ರ ಒಂದು ಮಸ್ತ್ ಕ್ರಿಸ್ಪಿ ಇಪ್ಪುಂಡು ಫ್ರೆಂಡ್ಸ್ ಮಲ್ತು ತುಲೆ ಮಸ್ತ್ ಸುಲಭದ ಮೀನು ಫ್ರೈ ತೋಜ್ಪದ ನಿಕ್ಲೆಗ್ಯಾನು ಎನ್ನ ಚಾನೆಲ್ ನಿಕ್ಲೆಗೆ ಇಷ್ಟ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು